For more Kambala updates, please subscribe to the channel. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ರಡ ನಂಬರ್ ದೇರ್ಲು ಸೂರ್ಯ ಕರೆಟ್ ನಾರೇನ ಅಡಿಗುತ್ತು ಮುಡಿಪು ವಿಜೇಶ್ ನಾಯ್ಕರ್ನೆರ್ಲು ಚಂದ್ರ ಕರೆಟ್ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ನಾರೇನ ಅಡಿಗುತ್ತು ಮುಡಿಪು ವಿಜೇಶ್ ನಾಯ್ಕರ್ನೆರ್ಲು ನಾರೇನ ಅಡಿಗುತ್ತು ಮುಡಿಪು ವಿಜೇಶ್ ನಾಯ್ಕರ್ನೆರ್ಲು 12:29 12:33 ಕೌಡೂರು ಬೀಡದಕ್ಕಲು ಸೂರ್ಯ ಕರೆಟ್ ಕಕ್ಕಬೆದವು ಪೆರಂಗಾಲದಕ್ಕಲು ಚಂದ್ರ ಕರೆಟ್ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಅಲ್ಪ ಕೃತಿಕ್ ಗೌಡ್ರ ಹಾಕರೆ ಇಜ್ಜಿ ಚಂದ್ರ ಕರೆತ ಕಕ್ಕಬೆದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನೆರ್ಲು 11:89 12:80 ನೂಜಿಪಾಡಿದಕ್ಕಲು ಚಂದ್ರ ಕರೆಟ್ ಮುಡಾರ್ಕೊಂಡಿ ಬೆಟ್ಟದಕ್ಕಲು ಸೂರ್ಯ ಕರೆಟ್ ಸೂರ್ಯ ಕರೆತ ಸೂರ್ಯ ಕರೆತ ಸೂರ್ಯ ಕರೆತ ಮುಡಾರ್ಕೊಂಡಿ ಬಿಟ್ಟು ಶರಣ್ ಪೂಜಾರನೆರ್ಲು 11:99 12:89 ಮಿಜಾರು ಹರಿ ಮೀನಾಕ್ಷಿ ಬಿ ಸೂರ್ಯ ಕರೆಟ್ ಹಲೋ ಬೋಳದ ಗುತ್ತುಲ ಬಂಗಾಡಿಲ್ಲ ಬೋಳದ ಗುತ್ತುದಕ್ಕಳು ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ಬಂಗಾಡಿ ಪರಂಬೇರಿದಕ್ಕಳು ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಬಂಗಾಡಿ ಪರಂಬೇರು ಯತೀಕ್ಷ ನಾರಾಯಣ ಮಲಕುಡಿಯರ್ನ 2ನೇ ನಂಬರ್ ದೇರ್ಲು 12:64 13:33 ಮಿಜಾರು ಹರಿ ಮೀನಾಕ್ಷಿ ದಕ್ಕಲು ಚಂದ್ರ ಕರೆಟ್ ಬಂಗಾಡಿ ಪರಂಬೇರು ಎ ಸೂರ್ಯ ಕರೆಟ್ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಬಂಗಾಡಿ ಪರಂಬೇರು ಯತೀಕ್ಷ ನಾರಾಯಣ ಮಲಿಕುಡಿಯರ್ನ 1ನೇ ನಂಬರ್ ದೇರ್ಲು 11:82 12:80 ನಾವೊಂದು ಆಶ್ರಿತ ಈಶಾನ್ಯ ವಿಶ್ವನಾಥ ಪೂಜಾರನೆಲ್ಲು ಸೂರ್ಯ ಕರೆಟ್ ಬಂಗಾಡಿ ಹಾನಿ ಬೆಟ್ಟು ವಸಂತ ಗೌಡರ್ನೆಲ್ಲು ಚಂದ್ರ ಕರೆಟ್ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ನಾವೊಂದು ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರನೆಲ್ಲು ನಾವೊಂದು ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರಿನ 12.94 13.87 ಬುಡಾರು ಅಚ್ಚೊಟ್ಟು ಫ್ಲೋರಾ ನಿವಾಸದ ಕುಲು ಚಂದ್ರ ಕರೆಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲದ ಕುಲು ಸೂರ್ಯ ಕರೆಟ್ ಚಂದ್ರ ಕರೆತ್ತ ಚಂದ್ರ ಕರೆ ಯಾವನ ಹಾಕಿರೈತವನು ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಮುಡಾರು ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನೆರ್ಲು 11:60 13:26